ಕೀರ ಕುಲಶೇಖರ ನಂಗಮುಲು ನಿಂಗಡ ನಿಂಗದು ಪುಟ ನುಂಗಡ ಕಿಂಗಿಗೆರು ಚುಂಬಡ ಮಲಕೆಂತೋಡ పిచ్చి సోమవారం ఓడిపోయిన కాలేజ్ ఎపిసోడ్ మొగలు ఈ కొనడు కుల్దు కుల్దు మండే బర ಹಾಳಾತು ಮೊಬೈಲ್ ದಾಯ ಮಾಡಿ ಗೆದ್ದು ತಕ್ಕಲೇತ ಮೊಬೈಲ್ ಏಳು ಮಿಸ್ ಕಾಲ್ ಸೈಲೆಂಟ್ ಇಪ್ಪನೇನು ಪೂರಗಲ ಕಾಲ್ ವರ್ಕ್ ಮಾಡಿ ಕಾಲ್ ಮಾಡ್ತಾನ ಯಾನಲ್ಲ ಮಲ್ತಿನವ್ವಿ ನಿಗಲ್ಲ ನಾನಲ್ಲ ಮುಗಿದಿಜ್ಜ ಮಾರ ಹಲೋ ಬಾದನ್ ಯಾಪ ನಿಗಲೆಲ್ಲ ಕೆಬಿಗೆ ಮಾರೆ ಎಕ್ಕಡಿ నుంచి ಕಾಲ್ ಮಾಡ್ತೀನಿ ನಾನು ಅಲ್ಲ ಅಭಿಗೆ ಎಕ್ಸ್ಟೆಂಡ್ ಆತನಿಗೆ ನಿಗಲೊಂದು ಪಬ್ಜಿ ಮಾರೆ ಒಂಜಿ ಫೋನ್ ಬ್ಯಾಕ್ ಟು ಬ್ಯಾಕ್ ಬರೋದು ಎತ್ತನ ಪಂಡ ಫೋನ್ ಮಲ್ದಿನ ವ್ಯಕ್ತಿಗೆ ದಾದನ ಅರ್ಜೆಂಟ್ ವಿಷಯ ಇಪ್ಪು ಇಜ್ಜ ಅಗುಲ್ ಫೋನ್ ಮಲ್ಗಿನದಾಗ ನಿಕುಲ್ ರಿಸೀವ್ ಮಲ್ಪಂದಿನೈಕ್ ನಿಗ್ಲಿಗೆ ದಾದನ ಆದಿಪ್ಪು ಪನ್ಪಿನ ಪೋಡಿಗೆಡು ಪದೇ ಪದೇ ಕಾಲ್ ಮಲ್ಪೇರು ಒವ್ವೇ ವ್ಯಕ್ತಿ ನಿಗುಲು ಉಲ್ಲರ್ ಪನ್ಪಿನ ಮೋಕೆ ಧೈರ್ಯದ ಮಿತ್ತು ಕಾಲ್ ಮಲ್ಪೇರು ಹೊರತು ನಿಗ್ಲಿಗೆ ಇರಿಟೇಟ್ ಮಲ್ಪರಿಗತ್ತು ನಿಗುಲ್ ಏತೇ ಬಿಸಿ ಇತ್ತಡಲ ಹೊರ ಕಾಲ್ ರಿಸೀವ್ ಮಲ್ಪಿ ಅಗುಲು ಗಮ್ಮತ್ತಿಗೆ ಕಾಲ್ ಮಲ್ದಿನಾಂಡ ನಿಗಲ್ನ ಜೀವನದ ಅತ್ಯಮೂಲ್ಯ 1 ನಿಮಿಷ ವೇಸ್ಟ್ ಅವೇ ಎಮರ್ಜೆನ್ಸಿ ಕಾಲ್ ಆಂಡ ಅಗಲ್ನ ಜೀವನನೇ ಹೊರಿವಂತ ಸೊ ಏಪಲ ಒಂಜಿ ಕಾಲ್ ಮೆಸೇಜ್ ನೆಗ್ಲೆಕ್ಟ್ ಮಲ್ಪರ ಪೋಡ್ಚಿ